ಮಾಂತರಿಗಳ ಹೋಮ್ ಫುಡ್ ಟ್ರಾವೆಲ್ ಸ್ವಾಗತ. ಇನ್ನಿನ ಹೊಸ ಐಟಮ್ ತಂದು ಅತ್ತ ಅವು ಪಂಡ ಸ್ಪೆಷಲ್ ಐಟಮ್ ನಮ್ಮ ಚಾನಲ್ದ ಸ್ಪೆಷಲ್ ಐಟಮ್ ಹೊಂದೊಂದುಲ್ಲೇನೆ ದನ ಪಂಡ ನಮ್ಮ ಈತಂಡ ಮನ್ಪನ ಒಂಜಿ ಐಟಮ್ ಪಂಡ ಒಂದು ನಮ್ಮ ಇಲ್ಲಲೆ ಮನ್ಪುನ ಒಂಜಿ ಕೇಕ್ ನಾವು ಬೇಕರಿ ತಿಕ್ಕುನಂಚಿನ ಒಂಜಿ ಕೇಕ್ ಮಲ್ಪುನ ತುಕ ಬಲೆ ನಮ್ಮ ತುಕ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪನಾಗ್ಲಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಕ್ಕದ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಈ ವಿಡಿಯೋ ಪೂರ್ತಿ ಲಾಸ್ಟ್ ಮುಟ್ಟ ತೋಲೆ ನನಗೆ ಫ್ರೆಂಡ್ಸ್ನಾಗಲಿ ಶೇರ್ ಮಾಡ್ರೆ ಇಷ್ಟ ಲೈಕ್ ಮಾಡಲೆ ಮುಲ್ಪ ಯಾನು 4 ಹ್ಯಾಪಿ ಬಿಸ್ಕೆಟ್ ಅಂತೆ അതിന് കൂടത്തത് മിക്സർ ഗ്രൈൻഡർ പൗഡർ 4 പാക്കറ്റ് ബിസ്ക്കറ്റ് 50 രൂപയുടെ ബിസ്ക്കറ്റ് അതിനാണ് ഒരു ജാർക്ക് പാടുന്നില്ലേ ಬುಕ್ಕ ಒಂಜಿ ಅರ್ಧ ಕಪ್ ಮತ್ತು ಸಕ್ಕರೆ ನಮ್ಮ ಪೊಡಿ ರೆಡಿಯಾಗಿ ನಮ್ಮ ಕುಕ್ಕರ್ನ ಒಂದು 5 ಮಿನಿಟ್ ಫ್ರೀ ಟೈರ್ ಬಿಡ್ತಾರೆ ಪಿಚ್ಚರ ಬಿಡ್ತಾರೆ ಒಂದು ಪಾತ್ರದ ತಂದು ನಮ್ಮ ಪೊಡಿ ಮನಸ್ಸಿನ ಹೆಂಗೆ ಪಾಡೋದು ಅದಕ್ಕೆ ಪೇರು ಮೈಪೋಡು ಪೇರು ಮೈತದ ಎಡ್ಡೆ ಮಿಕ್ಸ್ ಮಲ್ತು ಬರೋಡು ಜಾಸ್ತಿ ಪೇರು ಮೈ ಪೊಡ್ಚೆ ಪಂಡ ಲೂಸು ಮಿಕ್ಸ್ ಸಾಧಾರಣ ಒಂಜಿ ಮಿಕ್ಸ್ ನಮಕ್ ಬೋಡೇನು ಐಕ ಬುಕ್ಕ ಒಂಜಿ ಚಮಚ ಬೇಕಿಂಗ್ ಪೌಡರ್ ಬೇಕಿಂಗ್ ಪೌಡರ್ ಪಾಡ್ದು ಎಡ್ಡೆ ಮಿಕ್ಸ್ ಮಾಡ್ಬೋದು ಒಂಜಿ ತಪ್ಪಲದೆತ್ತ ನೋಡು ಐಗೆ ಚೂರು ತಾರ ಇದೆಣ್ಣೆ ಮೈತದು ಸೋಕುಡೆ ಎಡ್ಡೆ ಮಾಂತು ಸೈಡ್ ಸ್ಪ್ರೆಡ್ ಮಾಡ್ತದೆ ಕೊರಡು ಕೈ ಅವಟ್ಟಿಗೆ ಚೂರು ಮೈದಾ ಬಾಡ್ದು ಸ್ಪ್ರೆಡ್ ಮಾಡ್ಬೋದು ನಮ್ಮ ಮಿಕ್ಸನ್ನು ಐಕ್ ಪಾಡೋಡು పాడుతాండు ఇక బబ్బులు ఇక ఉలాయిస్తున్న గాలిని కూడా తిప్పుడు 2 ಸರ್ತಿ ಬಿಡ್ತಾರೆ ಮತ್ತು ನಮ್ಮ ಕುಕ್ಕರ್ ಬೆಚ್ಚಾಂಡು ಅದಕ್ಕೆ ಒಂಜಿ ಅಡಿಕ್ಕೆ ಒಂಜಿ ಇಲ್ಲೇ ಪಾತ್ರ ತಿರೋಡು ಏನು ಮೂಲ ಪಿಂಗಣಿ ತಿರೋದಿಲ್ಲ ಅಯ್ನ ಮಿತ್ತು ನಮ್ಮ ಮಿಕ್ಸ್ ತಿರೋಡು ದಿಡ್ತು ಒಂಜಿ ಅರ್ಧ ಗಂಟೆ ಮೀಡಿಯಂ ಫ್ಲೇಮ್ದು ಬೆಚ್ಚಾರ ತಿರೋಡು ಅರ್ಧ ಗಂಟೆ ಆಂಡು ನಮ್ಮ ಕೇಕ್ ರೆಡಿ ಆಂಡು ನಮ್ಮ ಹ್ಯಾಪಿ ಬಿಸ್ಕೆಟ್ ಕೇಕ್ ರೆಡಿ ಆಂಡು ಈ ವಿಡಿಯೋ ನಿಂಗೆ ಇಷ್ಟ ಅನ್ಗಿರತ್ತೊಂದಿಲ್ಲ ಇಷ್ಟ ಅನ್ನೋ ಲೈಕ್ ಮಾಡ್ಪ್ಲೆ ಓಕೆ ನಿಂಗೆ ಫ್ರೆಂಡ್ಸ್ನಾಗಲೇ ಶೇರ್ ಮಾಡ್ಪ್ಲೆ ಅಂಚನೆ ನಾನೆಲ್ಲ ಹೊಸ ವಿಡಿಯೋ ಬೋರ್ಡ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಪಕ್ಕಡ್ತಾನೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡ್ಪ್ಲೆ ಬೊಕ್ಕ ನಿಂಕ್ಲ ನೋಟಿಫಿಕೇಶನ್ ಫಸ್ಟ್ ದಿಕ್ಕಿನಲ್ಲಿ ಮಂತೊಮ್ಮೆ ನಮ್ಮ ಸ್ಮೂತ್ ಕೇಕ್ ರೆಡಿ ಅನ್ನಂತೂಲೆ ಮಾಂತರೆಗಳ ನೆಕ್ಸ್ಟ್ ವಿಡಿಯೋದಕ್ಕ ಮಾಂತರೆಗಳ ಬಾಯ್ ಶುಭ ದಿನ. ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿರತ್ತಲ್ಲ ಇಷ್ಟ ಆಗಿ ಲೈಕ್ ಮಾಡ್ಬೇ
ಬೊಕ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದ ನನಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಕ್ಕಡಪ್ಪನ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಈ ವಿಡಿಯೋ ನಿಗ್ಲೆ ಇಷ್ಟ ಅಂಡ ನೆಂಜ ವಿಡಿಯೋ ತಿಕ್ಕುತ್ತಿನ ಶೇರ್ ಬಟನ್ ಒತ್ತುದ ನಿಗ್ಲ ವಾಟ್ಸಪ್ ಅತ್ತನ ಫೇಸ್ಬುಕ್ ಶೇರ್ ಮಲ್ಪಲೆ ಅಂಚನೆ ಮಾಂತರಿಗ್ಲ ನಾನದ ವಿಡಿಯೋ ತುಕ ಮಾಂತರಿಗ್ಲ ಧನ್ಯವಾದ ಬಾಯ್.